Hello friends, ಈ ನಮ್ಮ ಗೀತಾ ಕಿಚನ್ ನುಂಗೆಲ್ ಬಲ್ಯಾರದ ಕಜಿಪಿಂಚ ಅನ್ಪುನು ತೂಕ ಮೂಲ್ಯಾನ್ ಒಂಜಿ ಬಲ್ಯಾರನ್ ದೆತ್ತೊಂದೆ ಅವೆನ್ ಒಂಜಿ ರಡ್ಡ್ ಗಂಟೆ ದುಂಬು ಚೌಲ್ ನೀರು ಪಾಡ್ದಿತ್ತೆ. ಇತ್ತೆ ಅವೆನ್ ದೆತ್ತದು ಎಲ್ಯ ಮಂತ್ ಕಟ್ ಮನ್ಪೊಡು. ನಮ್ಮ ಬೆಚ್ಚ ನೀರು ಪಾಡ್ಯಂಡ ಅವು ಕಟ್ ಮನ್ಪುನ ಪೊಡಿ ಪೊಡಿ ಆಪುಂಡು. ಐಕೋಸ್ಕರ ಒಂಜಿ ರಡ್ಡ್ ಮೂಜಿ ಗಂಟೆ ದುಂಬು ಚೌಲ್ ನೀರು ಪಾಡೊಡು. ಏರಾಂಡಲ ನಿಕುಲು ಗೀತಾ ಕಿಚನ್ ಚಾನಲ್ನ ಪೊಸತು ತೂಪರ್ಂದಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ, bell icon all set ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ನೆಟ್ ಮುಳ್ಳುದ ಅಲಜ್ಜಿ ಐಕ್ ಕಜಿಪುಲ ಶೋಕ್ ಆಪುಂಡು. ನಮ್ಮ ಈ ಮೆಥಡ್ ವರ ನಿಕುಲನ್ ನುಂಗೆಲ್ ಸಾರು ಮಂತುಲು ಎಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಇಂಚ ಎಲ್ಯ ಕಟ್ ಮಲ್ತಾಯಿ ಬೊಕ್ಕ ಕುಡೆಯಾನ್ ಚೌಲ್ ನೀರು ಪಾಡ್ದಿಪ್ಪೆ ದಾಯೆಪಂಡ ಐತ ಒಂಚೂರು ಉಪ್ಪುದ ಅಂಶ ಪೋಡಂದು. ಇತ್ತೆ ಐಕ್ ಬೋಡ್ತಿನ ಒಂಜಿ ಮಸಾಲ ರೆಡಿ ಮಂತೊಂದುಲ್ಲ. ಒಂಜಿ ಬನಲೆನ್ ಯಾನ್ ಗ್ಯಾಸ್ ಮೆಲ್ಲ ಚಾಲ್ ಮಂತ್ ದೀತೆ. ಐಕ್ ಒಂಜಿ ಒಂಜಿ ಒಂಜರೆ ಚಮಚದಾತ್ ಎಣ್ಣೆ ಪಾಡೊಂದೆ. ಒಂಜಿ 10 ಕೆಂಪುದ ಮುಂಚಿ ಬೊಕ್ಕೊಂಜಿ ರಡ್ಡ್ ಕುದ್ದೆದ ಮುಂಚಿನ ಪಾಡೊಂದೆ. ಉಂದೇನು ವರ ಎಣ್ಣೆಡ್ ಒಂಚೂರು ಮಿಕ್ಸ್ ಮಲ್ತೊನ್ಗ. ಉಂದೇನು ಎಣ್ಣೆಡ್ ಒಂಚೂರು ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಒಂಜಿ ರಡ್ಡ್ ಚಮಚದಾತ್ ಕೊತ್ತಂಬರಿ, ಒಂಜಿ ಕಾಲ್ ಚಮಚದಾತ್ ಜೀರ್ದೆರಿ, ಒಂಜಿ ಏಲೆಂದ್ ಎಣ್ಮ ಬಿತ್ತ್ ಮೆತ್ತೆ ಪಾಡೊಡು. ನುಂಗೆಲ್ ಮೀನ್ದ ಸಾರು ಮಲ್ಪುನಗ ಮೆತ್ತೆ ಜಾಸ್ತಿ ಪಾಡ್ರೆ ಅಲ್ಲಿ ದಾಯೆ ಪಂಡ ಅವು ಒಂಚೂರು ಕೈಪೆ ಬರ್ಪುಂಡು ಐಕ್ಕೋಸ್ಕರ. ಇತ್ತೆಂದು ಏನು ಗ್ಯಾಸನ್ ಮೆಲ್ಲದಿದ್ದು ಮೆತ್ತೆ ಪಾಡ್ದೆ ಬೊಕ್ಕ ಶೋಕ್ ಮಂತ್ ಪೊತ್ಪೊಡು. ಏಪಲ ನಂಕ್ ಮೀನು ತಿಕ್ಕಂದಿನ ಟೈಮುಡು ಇಂಚ ನುಂಗೆಲ್ ಮೀನು ಕಂತುದು ದೀಂಡ ಅವು ಆಲ್ ಆಪುಜಿ. ಅಪಗ ಈಟ್ ನಮೂನೆಡ್ ಯಾನ್ ಪನ್ನ ಮೆಥಡ್ಡೆ ಒಂಜಿ ಸರ್ತಿ ಸಾರು ಮಂತೂಲೆ ಎಂಚ ಬತ್ತುಂಡು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾವೊಲಿ. ಇತ್ತೆ ಸಾಮಾನ್ ಪೂರ ಶೋಕ್ ಮಂತ್ ಪೊತ್ತಾಯಿ ಬೊಕ್ಕ ಒಂಜಿ ನಾಲೆಸಲ್ ಬೊಲ್ಲುಲ್ಲಿಲ ಬೊಕ್ಕ ಒಂಜಿ ಎಲ್ಯ ಲಿಂಬೆ ಪುಲಿ ತಾತ್ ಮಲ್ಲ ಅಂದ್ ಪುಲಿ ಪಾಡೊಂದುಲ್ಲೆ. ಟೊಮೆಟೊ ಪಾಡುವಡ ಆತ್ ಪುಲಿ ಪಾಡೊಚ್ಚಿ. ನುಂಗೆಲ್ ಮೀನು ಜಾಸ್ತಿ ಪುಲಿನ ಒಯ್ತೊನುಜಿ, ಐಕೋಸ್ಕರ ಪುಲಿನ ತೂದು ಪಾಡೊನ್ಲೆ. ಇತ್ತೆ ನಮ ಗ್ಯಾಸ್ ಆಫ್ ಮಲ್ತಾಯಿ ಬೊಕ್ಕ ಒಂಜಿ ಅರ್ಧ ಗಡಿರ್ದ್ ಒಂತೆ ಕಮ್ಮಿ ತಾರಾಯಿನ ನೆಕ್ಕ್ ಪಾಡ್ಗ. ತಾರಾಯಿಂದಲ ಪೊದು ಪೋಡುಂದು ಇಜ್ಜಿ. ಇತ್ತೆ ಗ್ಯಾಸ್ ಆಫ್ ಮಲ್ತಾಯಿ ಬೊಕ್ಕನೆ ಯಾನ್ ತಾರಾಯಿನ ಪಾಡೊಂದಿನಿ. ನೆಕ್ಕೊಂಜಿ ಅರ್ಧ ಚಮಚದಾತ್ ಮಂಜಲ್ ದೊಡಿ ಪಾಡೊನ್ಗ. ನುಂಗೆಲ್ ಮೀನು ಸಾರು ಆಯ್ನಿಟ್ಟಾತ್ರ ಒಂಚೂರು ಮಂಜಲ್ ದೊಡಿ ಜಾಸ್ತಿ ಪಾಡೊನುಡು. ಇತ್ತೆ ಮಿಕ್ಸ್ ಮಲ್ಪುನು ಮಾತ್ರ ಗ್ಯಾಸನ್ನು ಆಫ್ ಮಲ್ತದೆ ಯಾನ್. ಸಲ ಗ್ಯಾಸ್ ದೀದಿಂಚ ಪೊತ್ತೊಂದಿಜ್ಜಿ ಮಿಕ್ಸ್ ಮಲ್ತೀಪುನು ಒಂಚೂರು ಉಂದು ಮಸಾಲ ಸಾಮಾನು ಪೂರ ಶೋಕು ಚೌಲಿ ಆಡಂದು. ಚೌಲಿ ಆಂಡ ಈ ನಮೂನೆ ನೈಸ್ ಆದ್ ಕಡೆಯೊಲಿ. ಇತ್ತೆ ಅವ್ನು ಕಡೆದಾಂಡ ಯಾನ್ ಒಂಜಿ ಬಣಲೆಗ್ ಪಾಡೊಂದುಲ್ಲೆ. ಏಪಲ ನಿಕುಲು ಬಲ್ಯಾರ್ದ ರಸ ಮನ್ಪೆರ ಆಪುಜಿ, ಗಸಿ ಮಲ್ಪೊಡು. ಐಕೋಸ್ಕರ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಂಡೆ ಅವು. ಜಾಸ್ತಿ ಸಾರು ಸಾರು ಮಲ್ತುಂಡ ಎಡ್ಡೆ ಆಪುಜಿ. ಐಕೋಸ್ಕರ ಒಂಜಿ ಅರ್ಧ ಗ್ಲಾಸ್ ಮಿಕ್ಸಿ ಜಾರ್ಗೆ ಯಾನ್ ನೀರು ಪಾಡ್ದು ಪಾಡೊಂದುಲ್ಲೆ. ನೆಕ್ ಮಂಜಲ್ ದೊಡಿ ನಮ ಪಾಡ್ದ. ನಿಕ್ಲೆಗ್ ಕಾಯಿ ಕುಕ್ಕು ಮೀನು ತಿಕ್ಕಂಡ ಅವೆನ್ನ ನೆಕ್ ಪಾಡೊನುಲಿ ಬೇಯ್ನಾಗ ನಮಕ್ ಒಲ್ಲ ತಿಕ್ಕುದಿಜಿ. ಮಸ್ತ್ ಶೋಕ್ ಆಪುಂಡು. ಅಪಗ ನಿಕ್ಲು ಕಾಯಿ ಕುಕ್ಕು ಮೀನು ಪಾಡ್ಯರ್ಡ ಪುಲಿನ್ ಕಮ್ಮಿ ಪಾಡೊಡು ಆಪುಂಡು, ಜಾಸ್ತಿ ಪಾಡೊಚ್ಚಿ. ಬೊಕ್ಕ ನಿಕ್ಕ್ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ನುಂಗೆಲ್ ಮೀನುಡ್ಲ ಉಂಡು, ಐಕ್ ಮಸ್ತ್ ಪಾಡೊನೊಚ್ಚಿ, ಚೂರು ಪಾಡೊನ್ಲೆ. ಇತ್ತೆ ಉಪ್ಪು ಪಾಡ್ದಾಯಿ ಬೊಕ್ಕ ಒಂಜಿ ಕುದಿ ಬರಡುಂದು ಯಾನ್ ರೆಸೊನು ಕೊದ್ಯೊಂದುಲ್ಲೆ. ಉಂದು ಬೆಚ್ಚ ಬೆಚ್ಚ ವನಸುಗಂತು ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಒಂಜಿ ಕುದಿ ಬೈದುಂಡು ಇತ್ತೆ ನಮ ಇತ್ತೆ ಒಂಜಿ ಕುದಿ ಬತ್ತಿ ಬೊಕ್ಕ ನಮ ಕಟ್ ಮಲ್ತುದು ನೀರು ಪಾಡ್ದೀತಿನ ನೆಕ್ಕ್ ಬಲ್ಯಾರನ್ ಪಾಡೊಂದುಲ್ಲ. ಬಲ್ಯಾರ್ ಪಾಡ್ದಾಯಿ ಬೊಕ್ಕ ಗ್ಯಾಸ್ ಮೆಲ್ಲ ದೀದ್ ಒಂಜಿ 5 ನಿಮಿಷ ಬೇಯ್ಪಂಡೆ ಅವು. ದಾಯೆ ಪಂಡ ಅವೆನ್ ನಮ ನೀರು ಪಾಡ್ದಿನೆಟ್ಟಾತ್ರ ಮೀನು ಶೋಕು ಪೊದುಲ್ದುಂಡು. ಅವು ರೆಸ ತೊಟ್ಟಿಗೆ ಶೋಕು ಮಿಕ್ಸ್ ಆಡೊಂದು ಯಾನ್ ಗ್ಯಾಸ್ ಮೆಲ್ಲ ದೀದ್ ಒಂಜಿ 5 ನಿಮಿಷ ಅವೆನ್ ಕೊದ್ಯೊಂದುಲ್ಲೆ. ನಿಕ್ಲೆ ದಾದಾಂಡಲ ಯಾನ್ ಮಲ್ತಿನ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಒಂಜಿ 5 ನಿಮಿಷ ಆಂಡ್ ನಿಕ್ಲೆಗ್ ಮುಚ್ಚಲ ದೆತ್ತ್ ತೋಜೊಂದುಲ್ಲೆ ಯಾನ್. ರೆಸ ಕೊದ್ಯೊಂದುಂಡು. ಇತ್ತೆ ಉಪ್ಪುನು ರೆಸೊಕ್ಕು ಬೋಡ್ತಿನಾತ್ ಉಪ್ಪು ಕಡಕ್ ಮಲ್ತ್ ಪಾಡೊಚ್ಚಿ. ದಾಯೆ ಪಂಡ ಬೊಕ್ಕ ಮೀನುಡ್ಲ ಉಪ್ಪುನು ಉಪ್ಪು ಬುಡ್ಪುಂಡು ಎಂಚ ರೆಸ ಚೌಲಿ ಆವೊಂದು ಬರ್ಪುಂಡ ಅಂಚೆನೆ ಮೀನುಡು ಇತ್ತಿನಂಚಿನ ಉಪ್ಪುದ ಅಂಶಲ ಬುಡ್ರೆ ಶುರು ಆಪುಂಡು. ಐಕೊಂಚೂರು ರೆಸೊಕ್ಕು ನಿಕುಲು ಚಪ್ಪೇನೆ ದೀಲೆ ಉಪ್ಪುನು. ಇತ್ತೆ ನಮ ಎನ್ನ ಅಮ್ಮ ಇಂಚೆನೆ ಮನ್ಪುನ ಐಕ್ ಲಾಸ್ಟ್ ಗೊಂಜಿ ತೆತ್ತಿ ಪುಡತ್ ಪಾಡುವೆರ್. ನೆಕ್ ಉಪ್ಪು ಚಪ್ಪೆ ಆತುಂದು ಚೂರು ಪಾಡ್ದೆ ಎಚ್ಚ ಪಾಡೊಚ್ಚಿ. ಒಂಜಿ ತೆತ್ತಿ ಪುಡತ್ತದು ಅವೆನ್ ಮಿಕ್ಸ್ ಮಲ್ಪೊಡು. ಅಪಗನೆ ನಮ್ಮ ಪುಡತ್ ಪಾಡಿ ಕೂಡ್ಲೆ ಅವು ನುಂಗೇಲ್ ಸಾರ್ಗ್ ಒಂಥರ ರುಚಿ ಕೊರ್ಪುಂಡು. ಈ ಮೆಥಡ್ ನಿಕ್ಲು ಒಂದ್ಸರ್ತಿ ನುಂಗೇಲ್ ಸಾರು ಮಂತು ತೂಲೆಗೆ ಎಂಚ ಬತ್ತುಂಡು ನಂಗೆ ತೆರಿಪಾಲೆ. ಇಂಚ ಶೋಕ್ ಮಂತ್ ಮಿಕ್ಸ್ ಮಂತ್ ಒಂಜಿ ಕೊದಿ ಬತ್ತುಂಡೆ ಅವು ತೆತ್ತಿಲ ಐತ ಐತ ಆ ನುಂಗೇಲ್ ಸಾರ್ಗ್ ಲಾಸ್ಟ್ ಒಂಜಿ ತೆತ್ತಿ ಪಾಡ್ನನೆ ಐತ ಸೀಕ್ರೆಟ್ ಮಸ್ತ್ ರುಚಿ ಇಪ್ಪುಂಡು. ಇಂದು ನಮ್ಮ ಎಲ್ಲೆ ಜೋಕ್ಲೆಲ ಕೊರುಲಿ ದಾಯೆ ಪಂಡ ಐಟ್ ಮುಳ್ಳು ದಾಲ ಇಜ್ಜಿ ಬಲ್ಯಾರ್ಡ್. ಇತ್ತೆ ಬೇಯ್ದುಂಡು ಈ ತಾಂಡ ಯಾವು ದಾಲ ಮಸ್ತ್ ಪೊರ್ತು ಕೊದ್ದಿಯವನ ಬೊಡ್ಚಿ ಅವು ರೆಸತ್ತ ಬೆಚ್ಚೊಗೆ ಕೊದ್ಯುಂಡು. ಈ ವಿಡಿಯೋನು ನಿಕುಲು ತೂಯಿನೆಕ್ ಮಸ್ತ್ ಧನ್ಯವಾದಲು ನಿಕ್ಲೆಗ್.